ಕೈಟಾ. ಮಂಗಳೂರಿಂದ ಒಬ್ರು ಬಂದಿದ್ದಾರೆ ಇಲ್ಲಿ, ಗೆಸ್ಟ್ ಇದ್ದಾರೆ. ನಿಲ್ಲಿ ಮೇಡಮ್, ಮೇಡಮ್ ಬನ್ನಿ ಮೇಡಮ್. ಮುಂಚಿ. Hi guys, welcome back to another vlog. ಮೂಲ್ತುಲೆ ಎಂಕನ ಕುಕ್ಕಿಂಗ್ ಪೂರ ರೆಡಿ ಅವನು ನಿನಿ ನೇಚರ್ ದುಲೆ ಒಂಜಿ ಕುಕ್ಕಿಂಗ್. ಮೂಲ್ತುಲೆ ಗೆಸ್ಟ್ ಎಂಕನ್ನ ಸನಿ. ಈರುಳ್ಳಿ. ಏಯ್ ಏಯ್. ಈರುಳ್ಳಿ ನೀರು ಮಾಡಿದ್ವಿ. ನೀರು ಬೇಡ, ಕಣ್ಣು ಹೌದು. ಕಣ್ಣು ರುಜಿ ಗೊತ್ತಾನದ. Okay sir. ಈ ಮದ್ಮೆ ಪೂರ ಸೆಟ್ ಆತನ ಮೂಲು. ಎಣ್ಣೆ ಮಂಗೆ. ಮೂಲ್ತುಲೆ ಅಣ್ಣ. ಆಯ್ ಮಂಗನೆ ಮಂಗ ಅಲ್ತೀನಿ. ನೀರುಳ್ಳಿ ಪೂರ ನೀರು ಬಾರ್ದು ಏನೇ. ಏನೇ ಮರಲ. ಕರೆಕ್ಟ್ ದೆಕ್ಕೆ ವ್ಯವಹಾರ ಜೆತ್ತೆ ಮಾರ ಇದು ಮಾಡಿ ದೆಕ್ಕು 2 ನಿಮಿಷ ದೆಕ್ಕಲ ವೀಡಿಯೋ ಮತ್ತೆ ನಮಗೆ ಎತ್ತಾದ್ರೆ ನೀರು. ಬೈ ಆಯ್ ನೀರುಳ್ಳಿ ತುಳಿಗೆ ಎಪ್ಪಿರಂಡ ಆಯ್ತುಲೆ. ಗುದ್ದು ಗುದ್ದು. ಯಾವ ಯಾವ ಕಟ್ಕೊಳ್ಳು ಕಟ್ಕೊಳ್ಳು. ಎಲ್ಲಾರು ಹಂಗೆ ಇಂಗ್ಲಿಷ್ ಗುದ್ದೆರೆ ರೆಡಿ ಬಂದ. ನಾವೀಗ ಏನೊಂದು ಒಂದು ಪಣಿಯೇ ಬಾಯ್ಡ್ ಬನ್ನಿ. ಗರಂ ಮಸಾಲೆ ಎಲೆ. ಪುಡಿ ಮಾಡಿ, ಕುಟ್ಟಿ ಪುಡಿ ಮಾಡಿ ಬೇಯುವಾಗ ಮಾಡಿ. ಹಾಕಬೇಕು. ಏನೋ ಒಯ್ಕ್ ಹಾಕ್ಬೇಕು. ಬೇಯುವಾಗ. ಮಾಂಸ ಬೇಯುವಾಗ ಹಾಕಬೇಕು ಕುಟ್ಟಿ. ಟೀಯಪ್ಪ ಕನ್ನಡ ಕಲ್ತೀನಿ. ಇಂಚೆ ಬರ್ಬೋದಾ? ರಾಜು. ಇಂಚಿ ಬರ್ಬಾರಾಗೆ. ಇದು ಈರುಳ್ಳಿ. ಹೂ ಕಟ್ಟಣ. ಅಂಚ ಜಾವು ಒಂಜಿ ನಾಕಿ ಪೊಡಿ ದೀಲ ದೀಲ ಮುಂದೆ ಒತ್ತುಬೇಕ ಅಂಚ ಅಂಚ ಆಶಾ ನೆನಪಿ ಒಯ್ತಿಗೆ ಡೋಡ. ಆರಾಧ್ಯ. ಕೊಚ್ಚಿನ. ಏನಿಗೆ? ಆರಾಧ್ಯ. ಕೊಚ್ಚಿ ಕೊಚ್ಚಿ. ಇಂಚ ಹಾಯ್ ಬಣ್ಣ. ಹಾಯ್ ಬನ್ನಿ, ಹಾಯ್ ಬನ್ನಿ. ಹಾಯ್ ಬಂಡೆ. ಆಶ್ವಾಸನ. ಹಾಯ್ ಬನ್ನಿ, ಹಾಯ್ ಬನ್ನಿ. ಅಲ್ತಲೆ ಹಾಯ್ ಬಂಡ್ ಪಿನಿಜ್ಜಿ ಆ ಗಂಡ. ಆಯ್ ಕೊಂಚ ಆನಿ ಬಿಟ್ಲಿ ಎದುರಿಗೆ ಅವು ಉತ್ತಂದಿದ್ದಿ ಬಿಸಾತಿ. ಏ ಬ್ಯಾ. ದಿಕ್ಕೆರಡು ಮಲ್ಲ ತೂ ಆತನು. ಎರಡು ಟೊಮೆಟೊ. ಎಲ್ಲ ಮಾಡಿ ಕುಟ್ಟಿ ಪುಡಿ ಮಾಡ್ತಾ ಇದ್ದಾರೆ ಇಲ್ಲಿ. ಗರಂ ಮಸಾಲೆ ಅನೇಕ ಪುಡಿ. ಕುಟ್ಟಿ ಕುಟ್ಟಿ ಪುಡಿ ಆತ ನಿಶ. ತೂಲೆ. ಏ ಬಟನ್ ಒಂಜಿ ಇಂದು ಬರ್ಪುಂಡು ಗೊತ್ತು ನಾವು. ಇದು ಈಗ ಸಣ್ಣದಾಗಿ ಕುಟ್ಟಿ ಕುಟ್ಟಿ ಪುಡಿ ಮಾಡಬೇಕು. ಕುಟ್ಟಿ. ನೆಕ್ಸ್ಟ್ ಈರುಳ್ಳಿಯನ್ನ ಹೀಗೆ ಉದ್ದ ಉದ್ದ ಕೊಚ್ಕೋಬೇಕು. ಜಾಸ್ತಿ ಸಣ್ಣ ಕಚ್ಚಬೇಡಿ, ಆಯ್ತಾ? ಕಚ್ಚಬೇಡಿ. ಜಾಸ್ತಿ ಸಣ್ಣ ಕೊಚ್ಚಬಾರ್ದು, ಅದು ಮತ್ತೆ ಟೇಸ್ಟ್ಗೆ ಬರುದಿಲ್ಲ. ಸ್ಟೇಷನ್ ಈಗ. ಅಂದ್ಯ ಅಟ್ಟೆ ಬರೋಣ. ರಾಜೇಶ್ ಅಣ್ಣೆ ನೀರುಳ್ಳಿ ಕೊಚ್ಚಲ್ಲಿ. ತಡಿ, ಒಂದೇ ನಿಮಿಷ. ತಾಡಿ ಒಂಜಿ ನಿಮಿಷ. ಟೊಮೆಟೊ ಕೊಚ್ಚೊಂದಿಲ್ಲ. ಆರಾಧ್ಯ ನೀರುಳ್ಳಿದ ಚುಳಿಗೆ ಬರೋದಲ್ಲ ಏನಂಡಿ. ನಾನು ಕುಟ್ಟಿ ಕುಟ್ಟಿ ಪೊಡಿ ಮಲ್ದೆ. ತೂಲೆ. ನಾನು ಪೊಡಿ ಆಯ್ತು ಜೈಟ್. ಕುಟ್ಟು ಪುಡಿ ಆಗ್ಬಿಟ್ಟು ಹುಷಾರು. ಪೊಡಿ ಪೊಡಿ. ಗುದ್ದದ ಪೊಡಿ ಮಲ್ದೆ. ಎಲ್ಲರೂ ವಾಂಗ ಹಂಗೆ. ವಿಲೇಜ್. ಆ ಮೂರನೇ ಮೂರುವ ಇಂಚಿ ಒಂಚೂರು ಭಾಗ ಉಂಡು. ಉಂಡ ಯಾ ಮೂರನೇ ಮೂರೊಂದಲ್ಲ ಒಂದು ಉಪ್ಪಿ. ಅದೇ, ಬೇರೆ ಇಂಚು ಬಂದು ಬರ್ತೀನಿ ಅಂಚು. ನಾ ಒಂಜಿ ರಾಜನ ಒಂಜಿ ನಿನ್ನ. ಟೊಮೆಟೊ ಆಯ್ತು ಮುಜ್ಜಾವ. ಏನೇ ತುಲೆ ಇಂಚ ಮೂರೊಂದುಲ್ಲ ಸಾಗರ. ಒಂಜಿ ಮೂರು ನಿಮ್ಮ ಮನೆ ಅನಿತ ಬಟ್ ಅವ್ರ ಅಡ್ಡ ಭಾಗ ಏನೆ ಅಂತ. ಚೊಕ್ಕ ಸ್ಪೆಷಲ್. ಓಯ್ ಆಯ್ತು, ನಿಮ್ಮ ಗಾಡಿ ಸ್ಟಿಕ್ ಉಂಡಿ ಎದುರು ಒಂಚೂರು ಫಸಲೆ. ಸಚಿನೇರು ಒಯ್ದರು ಸಚಿನೇರು. ಸುತ್ತ ಸ್ಪೆಷಲ್ಗೆ ಏನೇ ಏ ಎತ್ತು ಬರ್ತೀವಿ ಹಿಂಗೆ ಯಾವ ಈರುಳ್ಳಿ. ಟೊಮೆಟೊ ಕೊಚ್ಚರಿ ಕೊಡ್ತಾನೆ ಬರ ನಲ್ಲ ಟೊಮೆಟೊ ಕೊಚ್ಚಿ. ಬೇಲಕಳ್ಳಿ ಹೋದಿಲ್ಲ ತುಲೆ. ಪಾಪ ಮಾರ. ಪಾಪ ಮಾರಿಗೆ. ಇಚ್ಕ ಬಲೆಗಾಸ್ ಟೊಮೆಟೊ. ಮೂರೊಂದಿಲ್ಲ. ಉದ್ದ ಉದ್ದ ಟೊಮೆಟೊ. ಸರಿ. ಬಿಚ್ಚಿಂಡು ಮುಂಚಿ. ಉದ್ದ ಮೂರ್ಲೆ. ತುಂಬೆ ಏತ್ ಬರ್ತ ಮಾರ ಟೊಮೆಟೊ ಅದು ಮೂರು ಸಾಮ. ಅಂಚ. ಸುಕ್ಕ ಮಲ್ಪುಲೆ ಸ್ಪೆಷಲಿಸ್ಟ್ ಏರು ಸನಿತ್ ಶೆಡಿ. ರಾಜಿ ಹಿರಿಯ ವ್ಯಕ್ತಿ. ಅವು ರಾಜು. ಅರ್ತಿನೇನು ಬಸತ್ತೇನೆ ಮಾರ ಹೋಗಲ್ಲ ಬರ್ತದೆ. ಏಯ್. ಒಣ ಸಾಂಬಾರ್ ಪೋಲ. ಅಂದ ಬರ್ಪ ಹೆಂಗ ಸುಕ್ಕ ಉಂಡು. ಸುಕ್ಕ ಬೊಕ್ಕ ತಿನ್ಪಲ್. ರಾಜು ಸ್ಪೆಷಲ್ ನೀರುಳ್ಳಿ ಅಂಡ್ ಟೊಮೆಟೊ ಕೊಚ್ಚರಿ. ಹಾ, ನೀರು ನೀರುಳ್ಳಿ ಟೊಮೆಟೊ ಏನು. ಹಾ, ಟೊಮೆಟೊ ಸಾಗರ್. ಕೋರಿತುಲೆ ಚಿಕನ್ ಬಿರಿಯಾನಿ. ಈರುಳ್ಳಿ ಬೇಡ. ಜ್ಞಾಪಕ ಮಾಡಿದ್ದಾರೆ. ಒಂದು ಕಲ್ಲು. ನಮ್ ಜೊತೆ ಮಂಗಳೂರಿಂದ ಒಬ್ರು ಬಂದಿದ್ದಾರೆ ಇಲ್ಲಿ, ಗೆಸ್ಟ್ ಇದ್ದಾರೆ. ನಿಲ್ಲಿ ಮೇಡಮ್, ಮೇಡಮ್ ಬನ್ನಿ ಮೇಡಮ್, ಮೇಡಮ್ ಬನ್ನಿ ಮೇಡಮ್. ಮೆಲ್ಲ ಮೆಲ್ಲ. ಒಂದು ಕಲ್ಲು ಇಂಚೆ ಬಿತ್ತೋಡೆ ಎತ್ತರ. ಅವ ರಾಜದೀನಿ. ಇಂಚೆ ದೀಪೇರೆ ಕಲ್ಲು. ಚಟ್ಟೆ ದಿಯರತ್ತೆ ಸರ್ತದೆ. ಉಗೆ ಜಿಂಜುಂಡು ಬೇಗ ಫಸ್ಟ್ ಮಾಡಿಯಾ. ಎಣ್ಣೆ ಮಾಡಂಡ ಪೂರ ದಿಕ್ಕೇಲು ಹಾಡು. ಪಾಡಿ. ಸಾಸ್ ಮೇಲೆ ರಟ್ಟುಂಡು ಗೆಪ್ಪೆ ಎಂಡಾರ ಮಾರೆ. ಹೆಂಗನ್ನ ಬ್ಯಾಕ್ ಸ್ಟೇಜ್ the cook. ಬೇಲ್ಸ ಪಾಡಿಯಾ, ನೀರುಳ್ಳಿ ಬೊಕ್ಕ ಮಾರೆ. ಬೇಲ್ಸ ಪತ್ತ ಅಂಚೆ ಅತ್ತಿಯ ಕಟ್ ಮಲ್ತ್ ಪಾಡೋಡಿಯಾ. ಪೊಡಿ ಮಲ್ತ್ ಮಾಡು. ಪೊಡಿ ಮಲ್ತ್ ಪಾಡಿಯಾ? ಹೋಯ್ತು, ಅಂಚೆ ಅತ್ತಿ ಪೂರ ಕಟ್ ಮಲ್ತ್ ಪಾಡವೇನು. ಹಾ, ಹೋಯ್ತು, ಪೂರ ಕಟ್ ಮಲ್ಪು. ಏ ನಿಮ್ಗೆ ಏರಿ ಹಾಕಿದ್ರೆ ಇಲ್ಲಿ. ಹಾ ಆಲ್ವೇಸ್ welcome. ದಂಟು ಬೇಡ. ದಂಟು ಬಟ್. ಬೆಳ್ಳುಳ್ಳಿ ಪೇಸ್ಟ್. ಚಪ್ಪಲಿ ಏನ್ ದೇವಸ್ಥಾನ ಬರ್ತೀನಿ ಅಂತ. ಪಾಡ, ಪೂರ ಪಾಡ. ಆ ಪಾಡಿನ ಟೇಸ್ಟ್ ಬರ್ತೀನಿ, ಪಾಡ. ಒಮ್ಮೆನ ಪೂರ ಕೇಂದ್ರ ನೋಡತ್ತ. ಅಯ್ಯೋ ಅಣ್ಣ. ಅಣ್ಣ, ನೇರೇನ ನೂಡಲ್ಸ್ ಮಲ್ಪನ? ಏನ ನೂಡಲ್ಸ್ ಮಲ್ಪನ? ಮಸಾಲೆ ಐತೆ ನೋಡಿ, ತಿಂತು. ಆ, ಈರುಳ್ಳಿ ಬೊಕ್ಕ, ಟೊಮೆಟೊ ಬೇಡ ಅಂತೆ. ಪಾಡ, ನೀರುಳ್ಳಿ ಪಾಡ. ಪಾಡ. ಪಾಡ, ಪೂರ ಪಾಡ. ಟೊಮೆಟೊ ಬೊಕ್ಕ, ಟೊಮೆಟೊ ಬೊಕ್ಕ. ಹಾ, ಆಯ್ತು, ಚೂರುಂಟು. ಈರುಳ್ಳಿ ಬೇಡ. ಬೊಕ್ಕ ವಾಡ್ದ ಒರಿಜಿನ ನೀನು. ನೀರುಳ್ಳಿ ಕೊಚ್ಚಿ ನೀರು ಬಾರ. ಈರುಳ್ಳಿ ಉಂಡು ಮಾರೆ. ಟೊಮೆಟೊ ಪಾಡ, ಟೊಮೆಟೊ ಪಾಡ. ಮುಂಚೆ ಪಾಡ, ಕಾಯಿ ಮುಂಚೆ ಪಾಡ. ಕಾಯಿ ಮುಂಚೆ ಕಮ್ಮಿ ಆಂಡ್. ಮೋಪ್ಲೆಮ್ಮ. ಹಾ, ಉಪ್ಪು, ಕಲ್ಲು ಉಪ್ಪು. ಉಪ್ಪು. ಅವು ಬೊಕ್ಕ ಬಾಡ್ದ ಬೊಕ್ಕ ಮಾಸ ಬಾಡ್ ಕೂಡ ಬಾಡು ಚಪ್ಪೆ ತೂದು. ಅಲ್ದಲೆ ಪೇರಳೆ ಪೇರಳೆ ಚುಕ್ಕುದ ವಿಡಿಯೋ ಅಲ್ತೊಲ್ಲೆ ಚುಕ್ಕು. ಜನ ಜಾಸ್ತಿ ಇರ್ಬೋದು ರಾಜು ಪೀಸ್ ಗಿಂಜ ಅಲ್ತೊಲ್ಲೇರು. ಜನ ಜನ ಜಾಸ್ತಿ ಇರ್ಬೋದು ರಾಜು ಪೀಸ್ ಗಿಂಜ ಅಲ್ತೊಲ್ಲೇರು. ಅವ್ನು ಮೂಳೆ ನರಕ ಕಾಪುಜಿ ಮಾರ ಅಂದ್ರೆ. ರಾಜೇಶ್ ಅವರು ಏನ್ ಮಾಡ್ತಿದ್ದೀರಾ? ಈ ಎಂತ ಮಾಡುದು ಹೇಳಿ. ರಾ ಫುಟೇಜ್ ಸನ್ನಿತ್ ಅವರಿದ್ದಾರೆ ಇಲ್ಲಿ. ಏನಾಗ್ಬೋದು? ಎಡಿಟಿಂಗ್ ಕಾಂಟ್ಯಾಕ್ಟ್ ಮಾಡಿ. ಹಾ. ನಿಮಗೆ ಬರುವಾಗ ಮಾತ್ರ ನೆಕ್ಸ್ಟ್ ಇಯರ್ ಆಗ್ತದೆ. ತುಲೆ. ಅಂಚತ್ಯ ಕೈಟ್ ಮಾಡು. ಏರಿಯಾ ನಿಮ್ಮ. ಮಧ್ಯ ಮಾಡ್ದೆ. ಕೈಟಾ. ನೀರು ಅರ್ಪಿದ್ ಬಾಡ್ರೆ ನೀರು ಬರುವಾಗ. செம்ம வந்துருச்சே, என்ன ಬೆದರುச்சೆ. ಹಾ, ಸುಕ್ಕ ಪೊಡಿ, ಸುಕ್ಕ ಪೊಡಿ. ಹೋಮ್ ಮೇಡ್ ಸುಕ್ಕ ಪೊಡಿ ಕೊಡ್ಲೆ. ಶೆಟ್ಟರ್ನ ಹೋಮ್ ಮೇಡ್ ಸ್ಪೆಷಲ್ ಮಸಾಲ ಪಾಡೊಂದುಲ್ಲ ಮೂಲು. Home made masala made by Nanda Shetty ಅಂಗಡಿ ಬೇಟ. ಕುಕ್ ಹೇಗಿದ್ರಿ? ಗೋಂಕು. ಕುಕ್ಕು ಗೋಂಕು. ಓಯ್. ಓ ಇಪ್ಪಣ್ಣ ಸುಕ್ಕ. ತಾರ ಇವಲ್ಲುಂಡಿಯಾ? ತಾರ ಬೊಕ್ಕ. ಏ ಬರ್ಸತ್ತುಂಡಿಯಾ? ಖಾರ ಪೊಡಿ ಇದೆಯಾ? ಖಾರ ಪೊಡಿ. ಅಲ್ತುಲ. ಖಾರ ಪುಡಿ ಬೊಕ್ಕ ಬಾಡ್ಗ ಮಂಡಿ. ಬರ್ಸ ಬರಡಿಯಾ ಬರ್ಸ ಹತ್ತಿ ಗೊತ್ತಲ್ಲ. ಬರ್ಸ. ಬಾಯ್ ಬಾಯ್. ಮುಚ್ಚೆ. ನೀರ್ ಪಾಡೊಂದಿದ್ದೆ. ಲಕ ಬೋ. ಐಕ್ ನೀರು ಪಾಡೋಡು ಅಂತೆ. ಕೋರಿ ಬೇಯ್ಪೋಡ ಬೇಯೋಡ ಬೇಯ್ಪೋಡ. ಹೆಂಗ್ ಬ್ರೆಡ್ ಕೊಡೋದ ಮಾರ, ಬ್ರೆಡ್ ತಿನ್ರಿ. ಗಾಯ್ಸ್, ಎಂಕಲ್ ಅಟಿಲ್ ಮಲ್ಪನ ಇಂಚಿನ ಬರ್ಸಾರೊಂದುಂಡು ತುಲೆ. ಎಂಕಲಿಗೆ ಬರ್ಸ ಉಪದ್ರ ಕೊರೊಂದಿಜ್ಜಿ, ಕೊರ್ರೆ ಬಲ್ಲಿ ಏನನ್ಪಾರ್. ಟರ್ಪಲ್ ಬರ್ತದೆ, ನೇಚರ್ ಟಪ್ಪ ಟರ್ಪಲ್. ಇಲ್ಲಿ ಟೊಮೆಟೊ ಹೊರಗೆ ಯಾಕ? ಬೆಚ್ಚ ಬೆಚ್ಚುಂಡು. ವೆಚ್ಚ ಏನೇ. ಉಂಡಾ? ಉಂಡಿಗೆ ಆಲ್ ಗುಡ್. ಹಾ, ಆಡೋದು ಇವತ್ತು. ಕುಕ್ಕಿಂಗ್ ಆ ಎಂಗ್ಲ ಏರಿಯಾಗ್. ಒಂಜಿ ಲಾಯ್ ಕಾಣ್ಬತ್ತಿನ. ಗೆಸ್ಟ್ ಬೈದೇರು. ಹಾಯ್ ಬಣ್ಣೆ ಗೆಸ್ಟಸ್. ಹಾಯ್, ಪುಚ್ಚಲ ಬೈದು ನೋವಲ್ಲು. ಬಿಲ್ಲು ಮರಿ ಇಂಚೆ ಕುಡ್ಲಾರ್ದ ಎಂಕಲೆ ಕುಡ್ಲ ಅರೆ ಒಂಜಿ ಖುಷಿ ಮಲ್ಪಡಂದ ಎಂಕಲ್ ವಿಲೇಜ್ ಕುಕ್ಕಿಂಗ್ ಮಲ್ತಂದಿಪ್ಪನು. ಈಶ್ವರ್ ರಾಯ್ ಆರು ಶಿಷ್ಯಟಿ. ಕುಡ್ಲಾಡಿದ ರೈಕಲ್. ರೈಕಲ್. ನುರ್ಗೆ ಪಡಿತನ ಪನ್ಲೆ. ಒಲ್ಲುಂಡಿ. ನಿಗಲೆ ಬರಡು ಇಲ್ಲ. ನಿಖಿಲ ಬತ್ತು ಕೊಯ್ಯಂಪು ಓಡು ಕೊಯ್ದು ಬರ್ರೆ ಅಪ್ಪಾಜಿ. Extra charge. Extra. Extra charge ಬೊಕ್ಕ ರಿಕ್ಷಾ ಕೊಂಡು ರಿಕ್ಷಾದ ಚಾರ್ಜ್. ರಿಕ್ಷಾ ಉಂಡು, ರಿಕ್ಷಾ ಹೋದ ಅಲ್ಲೇ ಉಂಡು. Guys, guest hi hi ಹೇಳಿ. ಹಾ. ತುಪ್ಪ ಹಾಕಿದರು ನಂದ ಸೆಟ್. ನಂದ ಶೆಟ್ಟರ್ ಈಗ ತುಪ್ಪ ಹಾಕ್ತಿದ್ದಾರೆ ಲೇ. ಘಮ ಘಮ ತುಪ್ಪ, ನಂದಿನಿ ತುಪ್ಪ. ಮುಂಬೈ ಕೊಂಚ ಏನಾಡಿ ಅಣ್ಣ, ಅಲ್ಲಿ ನೀರ್ ಹಾಪಿನ ಈ ಐತ ಅಡಿಕೆ. ಏನ್ ಗೆತ್ತು ದಿಕ್ಕೆಲ್ಲ ಬರ್ತಿದ್ದೀನಿ ಯಾರು. ಸನಿತ್ ಅವರ, ಸನತ್ ಅವರ ಮಾತೃಶ್ರೀಯಿಂದ ಏನಂತ ಮನೆಯಲ್ಲಿ ಮಾಡಿದ ಗಿಣ್ಣು ತುಪ್ಪ. ಗಿಣ್ಣು ಅತ್ತ ಗಿಣ್ಣು ಗಿಣ್ಣು ಮಣ್ಪೇರತ್ತೆ ಅವು ತುಪ್ಪ ಮಣ್ಪೇರತ್ತೆ. ಮತ್ತೆ ಅವು ಸುಕ್ಕ ತಾರೆ ಬಣ್ಣ ಉಂಡವು. ತಾರೆ ತಾರೆ ಬಡ್ದನ. ಬುಲ್ದಂಗಿ. ಸುಕ್ಕ ಬಣ್ಣ. ರೆಡಿಮೇಡ್ ಬಂತು ಮಾರ್ರೆ. ಮಿಕ್ಕಿಡ್ ಬೇಡ. ಕಮ್ಮಿ ಉಂಟು. ಖಾರ ಬೊಡಿಯ. ಕಮ್ಮಿ ಉಂಟು, ಕಮ್ಮಿ ಉಂಟು. ಸುಕ್ಕದ ಕಮ್ಮಿ ಉಂಟು. ಮುಂಚಿದ ಬಡಿ ಬಾಡೋಡಿ. ಇಂಚುಂಡು ಅಲ್ಲೇ ಕೊರ್. ಏ, ಮುಚ್ಚಿದ ಬಿಡಿ ಕೊಡು. ಎಂಚುಂಡು? ಏಯ್, ನೈಸ್. ನಕ್ಕ ನಕ್ಕ ಅಗ್ಗಿ ಲಾಟ್ ಪೋಟ್ ಚೆಫ್ ಜೊತೆ. ಏ, ಸುಕ್ಕ ready. ಒಂದ್ ಪ್ಲೇಟ್ 100 ರೂಪಾಯಿ, ಒಂದ್ ಪ್ಲೇಟ್ 100 ರೂಪಾಯಿ. ಮ್ಯಾಚ್ ಅಲ್ಲ. ಎಲ್ಲ ಟ್ರೋಫಿ ಅಂಕ ಗಿಫ್ಟ್ ಗೆತ್ತನಿಗೆಲ್ಲ. ಬರ್ತ್ಡೇ. ಬರ್ತದೆ ಅಣ್ಣ, ಟ್ರೋಫಿ ಗಿಫ್ಟ್ ಬಂದ ದುಡ್ಡು ಕೊರ್ಪಿನತ್ತು ವಿನ್ನಾದೆ ಕೊನೋಡು. ರೆಡಿ ಆಗ್ತದೆ ನನ್ನ. ನನ್ನ ಟೂರ್ ಟೆಸ್ಟ್ ವರೆಗೆ ಇದೆ, ಬಾಳೆ ಟೆಸ್ಟ್ ವರೆಗೆ ಬಿಡಿ. ಬೆಚ್ಚ ಮಾರ್ರೆ, ಪಾಪ ಕೈ ಕೊಡ್ತು ಮಾರ್ರೆ. ಇರ್ನ ಮಗ ಕಂಡ ಕೊರ್ಬರೇ ಇರು. ಹೂ ಮಗ ಬೆಲ್ಲ. ಕೊರ್ರೊಂದಲ್ಲ ಅಜ್ಜಿ, I ಕೈ ಬಾರ್ ಗೆಪ್ಪಿ. ಮುಲ್ತಲಿ ಕಲಿ ಬೈದುಂಡು ಕಳ್ಳು ಗಾಯ್ಸ್. ಕಲಿ ನಮ್ಮ 5 ಲೀಟರ್ ಕೊಡೋದು, ಕಲಿ 2 ಲೀಟರ್ ಮಾತ್ರ ಕೊಡೋದು. ಫ್ರೀಜರ್ ದಿನ ಮಾತ್ರ ಕೋಲ್ಡ್ ಆತಿ, ನಾವು ತಿರ್ತ ದಿನ ಕೋಲ್ಡ್ ಆತಿ. ಐಕಿ ಸನ್ನಿ ಬಿಡು ಅನ್ಪಿನಿ. ಮೇನ್ ಐಸ್ ಹಾಪುಣಿಗೆ ಅರ್ಧ ಗಂಟೆ, ಅರ್ಧ ಗಂಟೆ ಐಸ್ ಆಡಲ್ಲ. Nikhil, thanks for your big contribution. ಈ ಕುಂಟುಗಳ ಟ್ಯಾಂಕ್ಸ್ ಬೆಚ್ಚ ಬೆಚ್ಚ ಬಸ್ಸಿನ ಮೇರೆ. ಬಾರ್ದಿರಿ ಬಿಡುತ್ತಾ? ಉಳಿ ಬೆಡ್ ಮಾಡಿರೀಗ. ಫಸ್ಟ್ ಬಳಸಲ್ಲ ನಮ್ಮ. ಸೌಂಡ್ ಬರ್ಬೇಕು. ಸಾಕ ಪೀಸ್ ಬಾಯಿ ದಿಪ್ಪಿನವರೆಗೆ ಪಡುವ. ಬಾಯಿ ನೀರು ಬರ್ತದೆ. ಬೇರೆ ಬಾಯಿ ದೀಪಿ. ಹ್ಮ್, ಸಣ್ಣ ಸಣ್ಣ ಸಣ್ಣ. ಫಸ್ಟ್ ಬೈ. ಅದೇ ಅಂಚಿ ರೊಂಡೆ ತೇನಿಗಲ್ಲ ಇಂದು రెండు లోಟ ಪಡ್ಚೆ ಎಲ್ಲ. ಸೂಪರ್. ನೀ ಯಾರದು? ಪತ್ತವು ಲೋಟೆ ಬತ್ತು, ಲೋಟೆ ಬರ್ತದೆ ಬ್ರೋ. ಖಾಲಿ ಬಾರೊಂದು. ಹ್ಮ್. ಓ ನೈಸ್. ಪ್ರಾಕ್ಟೀಸ್ ಉಂಡಾರೆ. ಮಲ್ದಿನಂಚಿನ ಕೈಪುನ ತಿನ್ನೊಂದು ಲೆಂಚ ಸಚಿನ್ ಅಣ್ಣ. ಫ್ಯಾಂಟಾಸ್ಟಿಕ್, ಮ್ಯಾಬ್ಲೆಸ್. How is yours raw video? Home made masala super ಅದು. ಸೂಪರ್ ಆತ. ನಂದ ಶೆಟ್ಟಿ ಮಸಾಲಾ ಸ್ಪೆಷಲ್. ಜೋಕುಲ ಜಾಯ್ನ್ ಆಗ್ತಿರ್ತಲ್ಲ ಕುಡ್ಲದಾರೆಗೋಸ್ಕರ ಎಂಕ್ಲ ಈತ್ ಪೂರ ಮಲ್ತಿನೊಂದು ಎಂಚಾತನ್ ತೆಲ್ತೇರ ಆರ್ ತೆಲ್ತೇರ್ತಲೆ ತೆಲ್ಪುಜೇರ ಆರ್ ಹೆಚ್ಚಾದು ತುಲೆ ತುಲೆ ತೆಲ್ಪುನ್ ತುಲೆ ತುಲೆ ತುಲೆ. ಕುಡ್ಲೋಣ ಬಿಸಿ ಬಿಡೋಣ ತಮಿಳ್ನಾಡು ಪಾಡ. ಹಾ ರಾಜೇಶರ್. ಜೈ ರೆಡಿ ಆಯ್ತು. ಅಂದಂದು. ತಟ್ಟೆ ಮತ್ತೆ ತಟ್ಟೆ. ಲೋಟ ಬಿಡು ಕೊನೆಯರ. ರಾಜ್ ದಂಗ ಒಂದಿಲ್ಲ. Mona Lisa. Mona Lisa. ಅಂಚ ನಮ್ಮ ಪಿದಾಡಿಯ ಬ್ರೆಡ್ ರಡ್ ಓರಿಂಡು. ಪಿದಾಡ್ ಕತೆ ವ್ಲಾಗ್ ಬಾಯ್ ಬನ್ನಿ. ಬಾಯ್. ನೆಕ್ಸ್ಟ್ ವ್ಲಾಗ್ ಸಿಗ್ಗ. ನೆಕ್ಸ್ಟ್ ವ್ಲಾಗ್ ಇನಿ ಬೈಯ. ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಬನ್ ಪನ್. ಪನ್. ಪನ್ಲಿ ಒಟ್ಟು ಬನ್ನಿ. ಲೈಕ್ ಅಲ್ವಲೆ. Like Share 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 ಮಲ್ಪ್ಲೆ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಹಾ ಪನ್. ಬೊಕ ಬೆಲ್ ಬಟನ್ ಒತ್ತಲೆ. ಹಾ ಪನ್ನ. ಪನ ಹೇ ಪನ್ ಪೇರು. ಹಾ ಆಲ್ ಬನ್. ಪನ್. ಬದ್ಲಾ. Share, subscribe. Like, share, subscribe ಮಲ್ಪಲೆ. Please. Please but ಬರ್ಚಾ. ಗಂಟೆ ಬಟ್ಲೆ. ಬೆಲ್. ಬೆಲ್ ಐಕನ್ ಗಟ್ಟಿ ಬಟ್ಲೆ. ಗಂಟೆ. ಬೆಲ್ ಬಟ್ಲೆ. ಬೆಲ್ ಬಾಡ್ಲಿ. ಜೈ. ಇಲ್ಲದತ್ತು ಮೊಬೈಲ್. ಸನ ತೆರಲೇರಿ ವಾಂಟೆ ಬುಡ್ದೆ ಹೋಗ್ತೀರಿ ಅಂದಿ.